Englitnya, teacher tidak ada, karena baru tulis. Londe. Teacher turun, manca tidak ada. Ente sanda poinnya, kan? Manca mata. Kan tujuan, baru tujuan. Dicoba, ನೆಡ್ದು ರೆಡ್ ವ್ಲಾಗ್ ಅಪ್ಲೋಡ್ ಮಾಡ್ತಾರೆ ಒಂದಿನ ಕುಲ್ತೂಲೆ ಒಂಜಿ ಜಾತ್ರೆ ಹೋಗಿನ ಬೊಕೊಂಜಿ ಪಾರ್ಟ್ ತೂಲೆ ಸಪೋರ್ಟ್ ಮಾಡ್ತಲೆ ಲೈಕ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಹಾಯ್ ಎರಡು ಪಂತೀನಿ ಬರ್ಪೆ ಬಾಯಿಗೆ ಫುಲ್ಲ ಏರುಲ್ಲೇರು ಬರ್ಪೆ ಬಾಯ್ ಏನು ಸೂಪರ್ ಹಿಂಚಿ ಬೊಬ್ಬೆ ಪಾಡುವರಿಗೆ ಓ ಬಲ್ಲುಂಡು ಬಲ್ಲು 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 ಇದರ್ಗ ಹಾಯ್ ಹಾಯ್ ಬನ್ನಿ ಹಾಯ್ ಬನ್ನಿಗೆ ಹಾಯ್ ಬೇಬಿ ಏನಾದ್ರು ಮಲ್ಲ ಹೇಳ್ಬೇಕು ಬೇರೆದು ಎಲ್ಲಿ ಹೇಳ್ಬೇಕು ಅದೇ ಹೈವೇ ಕರ್ಕೊಂಡು ಹೈವೇ ಬಿದ್ರಿ ನೆತ್ತ ಹೈವೇ ನಾ ಮಾಡ್ದ ಹಂಗ ಪಡು ಬಿದ್ರಿ ಅತ್ತ ಎಂಚಾಂಡಿ ಬೈಕ್ tingkan berbeda tingkan berbeda dagi-dagi ಒಬ್ಬನ ಎಡ್ಡುಂಡು ಅದ ನಕಲಿ ఇంకే కాపు బీచ్ బయట కాపు బీచ్ దుత్తుల చట్టిడు ఉంటుంది నలిపుని సీదాడు పప్పిని गब्बूनी और निकल रहा जानू तो लगा मेरा मजाक लवर्स नकुलू रेड जन लवर्स नकुलू कंडने बडेदिल ನೀರಡು ಗಬ್ಬುದು ನೋಡಿ ಬಂತು ಬಾರಿ ನೋಡಿ ಬಂತು ಬಾರಿ ನೋಡಿ ಬಂತು ಬಾರಿ ಹೆಚ್ಚಂಡು ಹೆಂಗ ಮುಳುರಿ ಒಂದುಂಡು ಮುಲ್ಪ ದಾಡಿ ಗುಂಡಿದೆ ತಂದುಲ್ಲ ಸುಮ್ಮನೆ ದಾಡಿ ಗುಂಡಿದೆ ದೆಬ್ಬ ಜಾನೆ Enggak? Budi kok lah saja.
शी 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 या फोटो देतो तो लगा मेरा मजाक ನೀರು ಬರೋದಿಲ್ಲ ರೈತ ಅಲೆಗಂಟಿ ಯಾನ್ ಗುಂಡಿ ಗುಂಡಿ ಮಾಡ್ತಿ ಬಾರ್ದು ಕಾರು ಹೋಗ್ನದೆ ಪ್ಯಾಂಟ್ ಅರೊಲ್ಲಿ ಅನ್ನಿ ಅರೆಗೂ ಪ್ಯಾಂಟ್ ಹಾಕಿದೆ ಡಿಸ್ಕಷನ್ ಪ್ರಾರ್ಥನೆ ಗುಂತಿಲ್ಲ ಕುಂತುತ್ತೇರು ಸುಮ್ಮನೆ ನಾನೆಲ್ಲ ಬೋಡಿಗೆ बोलारिए दोच जरिए ओए चालू रे निलगुतु लगा पाप बीच में ओए बड़ी के ಐವತ್ತು ಎಂತ 50 ನಿಮ್ಮ ಡ್ರೆಸ್ ನೀವೇ ಮಾರುದಾ ತೋಜುನತ ಎಟ್ಟು ತೋಜ ಅಲ್ಲಲ್ಲಿ ಏ ತುಂಡಿ ಬೂ ರಾಸಿ ಉಂಟು ರಾಸಿ ಮಾಲಿಗೆ ನೆಟ್ಟು ತೂಲಿಗೆ ತೋಜುಂಟು ರಾಸಿ ರಾಸಿ ಅವ ಇತ್ತವು ತೆತ್ಯ ಅಂದ ಅವಳೇ ಅವಳು ಕೋಪಿ ತುಲಿಗೆ ತುರ್ತು ಓ ತುಂಡು ದೆಂಜಿಯೋ ಮಲ್ಲ ತೋಜುಂಡ ಹೋಸ್ ಕೊರ್ಲೆ ಹೋಸ್ ಎಂಚಿನೆ ಹೋಸ್ ಕೊರ್ಲೆ ಉಂಟವ ಈ ಲವರ್ಸ್ ನಕ್ಲು ಕುಲ್ದಿಲಕ ಕುಲ್ದೇರು मस्क मस्क ఓమింకు మే పొల్చుండు ఓ రసి రసిండు తెత్తి అయిత ఏ తుండు తెత్తి అయిత తెంజిబోడ తెంజి తెంజిబోడ తెంజి
ఇల్లటుంది ఇజ్జితో జడై కమూల్ చేయి దీన్ని లవర్స్ నాకు చేతిలాగా చేయి తింటుంది ఓయ్ దానే మూలే చెప్పు నందా ఇస్సే ತಾರ ಎಮ್ಮ ಉರುಡಿಚ್ಚಿ ಹೋಗ್ಲೇ ಬಂದು ಕ್ಲೀನ್ ಬರ್ಬೋದು ಕಟ ಇಲ್ಲ ತೆಪ್ಪದೆ ಆಗ್ತದೆ ಸೊ ಉಂದಾದಿತ್ತನೆ ಬೀಚ್ ವ್ಲಾಗ್ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆ್ಯಂಡ್ ಯಾನ್ ತಿಕ್ಕುವೆ ನೆಕ್ಸ್ಟ್ ವಿಡಿಯೋ ಡು ಬಾಯ್.